ಆಡೆ ಮಸ್ತ್ ಕ್ಯೂ ಬೇಗ ಬೈದ ಎಂಗ್ಲು ಬೇಗ ಬೈದ ಮಸ್ತ್ ಕ್ಯೂ ಉಂಡೆ 5 ಗಂಟೆ ಬೈದ 5 ಇರುವಾದ್ರು ಬಂದ ಕಡೆ ಇತ್ತೆ ನಮ್ಮ ಕ್ಯೂಟ್ ಕುಲ್ದ ರಶ್ಶಿ ನಮ್ಮ ಒಂದೊಂದು ಸಾಕಾಂಡು ಅಂಚೆ ಕುಲ್ದಿನಿ ನಡೆ ಮೊಬೈಲ್ ಎಲ್ಲ ಹೊಡಿಜ್ಜಿ ಆನ್ಲೈನ್ಗೆ ಒಂತೆಂತ ತೋಪಾದೀನಿ ನನ್ನ ಪಿದೆ ಇಟ್ಟು ತೋಚ್ಪಾವೆ ಮತ್ತೆ ನಮ್ಮ ದೇವಸ್ಥಾನದ ಪಿದೆ ಇವತ್ತ ಪ್ರಸಾದ ಎಲ್ಲ ತಿಕ್ಕೊಂಡು ದೇವಸ್ಥಾನದ ಗೋರಿ ಬೊಕ್ಕ ಪೆತ್ತ ಪೋನುಂಡು ಗುಡ್ಡೆ ಬಿಟ್ಕೊಂಡು ಹಾಕಲು KSRTC ಬತ್ತಾ ವನಸಮಂಡ ಹೋಗ್ತಾ Hotel Dan Prakash. ಈ ವಿಡಿಯೋ ನಿಮಗೆ ಇಷ್ಟ ಆದ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಬೊಕ್ಕ ಸಬ್ಸ್ಕ್ರೈಬ್ ಮಾಡ್ಲಿ ನನ್ನದೊಂದು ಎಡ್ಡೆ ರೆಸಿಪಿ ತೊಟ್ಟಿ ಇವರ್